ನಮಸ್ತೆ ಮಾತರೆಗಳ ಯೂಟ್ಯೂಬ್ ಚಾನಲ್ಗೆ ಇನಿ ಏನ್ ಬೊಕ ಎನ್ನ ಫ್ರೆಂಡ್ಸ್ ಮುರುಡೇಶ್ವರ ಪೋಪಿನ ಪ್ಲ್ಯಾನ್ ಮಲ್ದ ಅವಲ ಅಚಾನಕ್ ಅದು ಪ್ಲ್ಯಾನ್ ಮಲ್ದಿನಿ ಏನಕ್ಕೆ ಪಂಡ ಒಂದು ಪ್ಲ್ಯಾನ್ ಆತಿನಿ 7 ಗಂಟೆ ಪೊರ್ತುಗು ಅವು ಎನ್ನ ಫ್ರೆಂಡ್ ಒರಿಯ ಬಂಡೆ ಮುರುಡೇಶ್ವರ ಪೋಯಂದು ಅಂಚಾದ ಎಂಕಲ್ 4 ಜನ ಬಿದ್ದಾಡ್ದಿತ್ತೀನಿ ಎಂಕಲ್ ಒಂದು ಎಕ್ಸ್ಪೆಕ್ಟ್ ಮಲ್ದಿನೇ ಇಜ್ಜಿ ಪೋಪ ಅಂದು ಎಂಕಲ್ನ ಇಲ್ಲಾಡ್ದು ಒಂಜಿ 2.5 ಗಂಟೆ ತಾದಿ ಉಂಡು ಐಕ್ ಅಂಡಲ ಒಂಜಿ ಪೋಯಂದು ಮನಸಂಡು ಪೋಯ ಒಂಜಿ 2.5 ಗಂಟೆ ತಾಗದಂಡು ಅಡೆಗ್ ಪೋದು ರೀಚ್ ಆನಗ ಇಂಚ ಎಂಕಲ್ ಮಲ್ತು ಪ್ಲ್ಯಾನ್ ಮಲ್ತು ಪೋಂಡ ಮಾತ್ರ ವರ್ಕ್ ಆಪಿ ನಿಜಾಂಡ ಪ್ಲ್ಯಾನ್ ಮಲ್ತದು ವಾರಗಟ್ಲೆ ದಿಂಡ ವರ್ಕ್ ಆಪಿನೇ ಇಜ್ಜಿ ಫೈನಲಿ ಎಂಕಲ್ ಮುರುಡೇಶ್ವರಗ್ ಬತ್ತ ನಿಗಲ್ ತೂವೋಲಿ ಎಂಟ್ರೆನ್ಸ್ ಮುರುಡೇಶ್ವರದ ಎಂಟ್ರೆನ್ಸ್ ಉಂಡು ಯಾನ್ ಇನಿ ಮುಟ್ಟಲ್ಲ ಮುರುಡೇಶ್ವರ ನೈಟ್ ಯಾಪಲ ವಿಸಿಟ್ ಮಲ್ದಿನೇ ಇಜ್ಜಿ ಕಾಂಡೆ ಯಾನ್ ಮಸ್ತ್ ಸತಿ ವಿಸಿಟ್ ಮಲ್ದೆ ಅಣ್ಣ ನೈಟ್ ಎಂಚ ತೋಜುಂಡು ಎಂಚ ಇಪ್ಪುಂಡು ವ್ಯೂ ಪೂರ ಯಾನ್ ವಿಸಿಟ್ ಮಲ್ದಿನೇ ಇಜ್ಜಿ ಅಂಚ ಅದು ಇಂದು ಎನ್ನ ಫಸ್ಟ್ ಟೈಮ್ ನೈಟ್ ಏತು ಶೋಗಿತ್ತು ಮಣ್ಣ ಮಸ್ತ್ ಪೊರ್ಲಿತ್ತು ಪ್ಲೇಸ್ ನಿಗಲ್ ತೂವೋಲಿ ಯಾನ್ ತೋಜವೆ ನೆಕ್ಸ್ಟ್ ಅವು ದೇವರನ ಎದುರ್ದ ಕಮಾನ್ ಪೂರ ಮಸ್ತ್ ಪೊರ್ಲಿತ್ತು ಗೋಪುರ ಮಂಟಪ ಮತ ಅವು ಒಂಜಿ ಬಂಗಾರ ಲಕ್ಕ ತೋಜೊಂದಿತ್ತಂದು ದೇವರನ ಎದುರುಡು ಅಂಡ ಏನೇ ಪಂಡ ಎಂಕಲ್ ಅವೇನು ತೂಯ ಅಂಡ ಕರೆಕ್ಟ್ ಕೈತಲ್ ಪೋನಕ ಗಂಟೆ 9 ಗಂಟೆ ಚಿಲ್ಲರಿ ಅಣ್ಣ ಅಂಚ ಅದು ಆಫ್ ಮಲ್ತಾರ 1 ಗಂಟೆಗೆ ಆಫ್ ಮಲ್ತೇರಿಗೆ ಅವೇನು ಅಂಚ ಅದು ಆಫ್ ಮಲ್ತೇರು ಅಂಡ ಒಂಜಿ ಶಾರ್ಟ್ ಸಿಕ್ಕುದುಂಡು ಆಯ್ತಾ ವೀಡಿಯೋದ ಯಾನ್ ವೀಡಿಯೋ ಮಲ್ಪುನ ಆಯ್ತಾ ಗೋಪುರದ ಬೊಕ್ಕ ಸಡನ್ಲಿ ಲೈಟ್ ದೆತ್ತೇರು ಈಗಲ್ ತೂವಲಿ ಒಂದು ಎಂಟ್ರೆನ್ಸ್ ಏತ್ತು ಪೊರ್ಲುಂಡು ಬಂದು ಒಂದು ಪ್ಲೇಸೇ ಮಸ್ತ್ ಪೊರ್ಲುಂಡು ಅವಳು ಐತಾರ ಪೋತೀನಿ ಫುಲ್ ಕ್ರೌಡೆಡ್ ಆದಿತ್ತು ಪ್ಯಾಕ್ ಜನ ಇತ್ತೇರು ಕಂಪ್ಲೀಟ್ ಪ್ಯಾಕ್ ಆದಿತ್ತು ಪ್ಲೇಸ್ ಎಂಕಲ್ ಅಂಚಿ ಇಂಚಿ ಅಂತೂ ನಾಡ್ದು ಒಂದು ಸೈಡೆಡ್ ಪಾರ್ಕಿಂಗ್ ಮಲ್ತಾನೆ ನಿಗಲ್ಲ ಪೋಪಿನಂದ ನಿಗಲ್ ಒಲ್ಪನೇ ಇತ್ತಂದಲ್ಲ ನೈಟ್ಲ ವಿಸಿಟ್ ಮಲ್ಪ್ಲೆ ಡೇಲ ವಿಸಿಟ್ ಮಲ್ಪ್ಲೆ ಈ ಜನ ಅಲ್ಲಿ ಬೋಲಂಡ ರೂಮ್ ಮಲ್ತದ್ದು ಒಂಜಿ ದಿನ ಫುಲ್ ಸ್ಟೇ ಆಲೆ ಎಂಜಾಯ್ ಮಲ್ಪ್ಲೆ ಪ್ಲೇಸ್ ಮಸ್ತ್ ಎಡ್ಡೆ ಉಂಡು ಕಾಂಡೆ ದೇವರನ ದರ್ಶನ ಮಲ್ತದ್ದು ಬೊಕ್ಕ ನೆಕ್ಸ್ಟ್ ಡೇ ರಿಟರ್ನ್ ಪೋಲಿ ಅದು ತೂಲೆ ನಿಗಲ್ ಒಂಜೆ ನೈಟ್ ಪೋದು ಸ್ಟೇ ಆದ ಕಾಂಡೆ ದೇವರನ ದರ್ಶನ ಮಲ್ತು ಪೋಲಿ ಕಾಂಡೆ ಬೀಚ್ ವ್ಯೂ ಪೂರ ಇಪ್ಪುಂಡು ಒಂಜಿ ಶಾರ್ಟ್ ಒಂಜಿ ಸಿಕ್ಕುದುಂಡು ದೇವರನ ಅವು ಫುಲ್ ಎದುರುಡು ಗೋಲ್ಡ್ ಕಲರ್ ಲಕ್ಕ ತೋಜುನ ತೂವೋಲಿ ನಿಗಲ್ ಒಂದು ಅಚಾನಕ್ ಪೋತಿನ ಈತಡ್ಡೆ ವ್ಯೂ ಅಂಡ ತಿಕ್ಕಂಡು ಏನ್ ಎಕ್ಸ್ಪೆಕ್ಟೇ ಮಲ್ದಿತ್ತು ಜಿ ಪೋಪ ಅಂದು ಅವಡ್ ಬೊಕ ಒಂದು ಕೈತಲ್ ಪೋನಾಗ ಆಫ್ ಮಲ್ತೇರ ಅವೇನೆ ಅಂಡಲ ಹೆಂಕಿಲಿ ಕೈತಲ್ ಮುಟ್ಟ ಪೋಯ ಕಂಪ್ಲೀಟ್ ಅಲ್ಪ ದೇವಸ್ಥಾನದ ನೈಟ್ ವ್ಯೂ ಮಸ್ತ್ ಎಡ್ಡೆ ಉಂಡು ನೀವು ಯಾನ್ ಝೂಮ್ ಮಲ್ದ ಆಯ್ನ ಕ್ಯಾಪ್ಚರ್ ಮಲ್ಪೆರೆ ತೂಯೆ ಆತು ಜಿ ಬೊಕ ಕೈತಲ್ ಪೋದೆ ವೀಡಿಯೋ ಮಲ್ಪಗ ಅಂದಾಂಡು ಆಯ್ತಾ ಮಿತ್ ವ್ಯೂ ನೈಟ್ ಮಸ್ತ್ ಬಣ್ಣ ಮಸ್ತ್ ಪೊರ್ಲುಂಡು ನಿಗಲ್ ತೂವೋಲಿ ಮೂಲ್ ಸೈಡ್ ಪೂರ ಲೇಸರ್ ಅವು ಪೂರ ಮಾರೊಂದಿತ್ತೇರು ಎನ್ನ ಫ್ರೆಂಡ್ ಒಂಜಿಗೆ ತೊಂಡೆ ಲೇಸರ್ ಅಕ್ಕನ ಮಗಲಿಗೆ ಮಸ್ತ್ ಎಡ್ಡೆ ಇತ್ತು ನಿಗಲ್ ತೂವೋಲಿ ಹಿಂದು ತುಲೆ ಲೇಸರ್ ಬೊಕ್ಕ ಅವೇನು ಆ ಟಾಪ್ ಓಪನ್ ಮಲ್ತದು ದೇವಸ್ಥಾನದ ಮಿತ್ ಟಾಪ್ ಮುಟ್ಟ ಪಾಡುವೆ ಅವೇನು ಲೇಸರ್ನು ಅವಲ ಯಾನು ಪಾಡುವೆ ತೂಲೆ ನಿಗಲ್ ಅವು ಮಿತ್ತದ ಕ್ಯಾಪ್ ಓಪನ್ ಮಲ್ತದು ಆ ಟಾಪ್ಗೆ ಪಾಡುವೆ ದೇವಸ್ಥಾನದ ಅವು ಟಾಪ್ ಮುಟ್ಟ ರೀಚ್ ಆಪುಂಡು ತೂಲೆ ಏತು ಪವರ್ ಉಂಡು ಬಂದು ಅವು ಲೇಸರ್ಗೆ ಮಸ್ತ್ ಎಡ್ಡೆ ಇತ್ತುಂಡು ಅಂಚನೆ ಪೂರ ಒಂಜಿ 2 ಲೈಟ್ ಪೂರ ಗೆತ್ತೊಂಡೆ ನನ್ನ ಫ್ರೆಂಡ್ ಒಂದೊಂಜಿ ಗೆತ್ತೊಂಡೆ ಕೊಂಚ ಲೇಸರ್ ಗೆತ್ತೊಂಡೆ ಅಂಚನೆ ಪೂರ ಗೆತ್ತೊಂದು ಎಂಕಲ್ ಒಂಜಿ ರೌಂಡ್ ಪೂರ ಪೋಯ ಮಿತ್ತು ಮುಟ್ಟ ಪೋದು ತೂದು ಬರ್ಕ ಬಂದು ಮಿತ್ತು ಪೋದು ಫೈನಲಿ ಎಂಕಲ್ ಅಡಿಗೆ ದೇವರನ ಈಶ್ವರ ದೇವರನ ಅಲ್ಪ ಕೈತಲ್ಲಿ ನಡ್ತೊಂದು ಪೋಂದಿತ್ತ ಒಂದು ಮಿತ್ತು ಪೋನ್ಲಕ್ಕಲ್ಲ ಜನ ಏರ್ಲ ಅಲ್ಪ ಕೈತಲ್ಲಿ ಇತ್ತು ಜೇರು ಮಸ್ತ್ ಎಡ್ಡೆ ಕೂಲ್ ಗಾಳಿ ಬರೋಂದಿತ್ತು ಒಂಜಿ ಎಡ್ಡೆ ಪ್ಲೇಸ್ ಎಂಕಲ್ 4 ಜನ ಫ್ರೆಂಡ್ ಪೋತೀನಿ ಒಟ್ಟು ಕಾರ್ಡ್ ನಿಗಲ್ ನೈಟ್ ವರ ನೆಕ್ ವಿಸಿಟ್ ಮಲ್ಪೊಡೆ ಎಡ್ಡೆ ಉಂಡು ಎದುರು ತೂವೋಲಿ ನಿಗಲ್ ನಂದಿ ಅವು ಗೋಪುರ ಮಂಟಪ ತೂವೋಲಿ ನಿಗಲ್ ಮಸ್ತ್ ಪೊರ್ಲುಂಡು ನೈಟ್ ವ್ಯೂ ಅಂತೂ ಭಾರಿ ಪೊರ್ಲುಂಡು ನಿಗಲ್ ವರ ಅಂಡಲ ನೈಟ್ ವ್ಯೂ ಪೋಲೆ ನೆಕ್ ಮುರುಡೇಶ್ವರಕ್ಕೆ ಒಂಜಿ ಎಡ್ಡೆ ವ್ಯೂಲ ತಿಕ್ಕೊಂಡು ತೂವೆರೆಗ್ ಎಂಕಲೆ ಪೋದು ಮಸ್ತ್ ಖುಷಿ ಆಂಡ ಅಂಚದು ಅಲ್ತರ್ದು ಬೊಕ್ಕ ಒಣಸ್ಪೂರ ಮುಗಿಪದು ಎಂಕಲ್ ರಿಟರ್ನ್ ಇಲ್ಲಾಗ ಬತ್ತ ಒಂದೊಂಜಿ ಎಡ್ಡೆ ಟ್ರಿಪ್ ಆದಿತ್ತು ಎಂಕಲ್ನ ರೋಡ್ ಟ್ರಿಪ್ ಇಂಚನೆ ಎಂಕಲ್ ಪೋಂದೆಪ್ಪು ಎಂಕಲ್ನ ಫ್ರೆಂಡ್ ನಗಲ್ ಮನಸಾಯಿನದಾಗ ಒಡೆಗೊಡೆಗೆ ಅಂಡ ಇದ ಮುಟ್ಟ ವೀಡಿಯೋ ತೂಯಿನಕ್ಕೆ ಮಸ್ತ್ ಥ್ಯಾಂಕ್ಸ್ ಚಾನಲ್ಗೆ ಹೊಸತನ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂಚನೆ ನಿಗಲೆ ನೈಟ್ ಫ್ರೆಂಡ್ಸ್ ನಂಗೆ ನೋಡಿ ಪೋರೆತ್ತನ ಒಂದು ವೀಡಿಯೋ ಶೇರ್ ಮಲ್ಪಲೆ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಮೈ ವೀಡಿಯೋ.